ಹಲೋ ಎಂಚೊಲ್ಲಾರು ಮಾತಾಡಲ್ಲ ಇನಿ ಪುಲ್ಯ ಕಾಂಡೆ ಪಿದ್ದಾಡ್ದ ಎಂಕ್ಲು ಎಂಕ್ ಇನಿ ಚೆಕಪ್ ಉಂಡು ಅಂಚ ಹಾಸ್ಪಿಟಲ್ಗೆ ಪಿದ್ದಾಡ್ದ ಮತ್ತೆ ಗಂಟೆತು ಆಜೆ ಎಂಟಂಡು ಫುಲ್ ಕತ್ತಲೆ ಉಂಡು ರೋಡ್ ಇತ್ತೆ ಪಿದ್ದಾಡ್ದ ಬೇಗ ಪೋಡು ಪಂಡ ಬೇಗ ಪೋಂಡ ಡಾಕ್ಟ್ರ್ ಡಾಕ್ಟ್ರ್ ನಕ್ಲು ತಿಕ್ಕುವೆರಿಗೆ ಸುಮಾರು ಜನ ಪಂಡಿರು ಅಂಚ ಇನಿ ಚೂರು ಬೇಗ ಪಿದ್ದಾಡ್ದ ಆಲ್ಮೋಸ್ಟ್ ಒಂದು 7 ಗಂಟೆ 8 ಗಂಟೆದ ಉಳ್ಳಾಯ್ಡು ಅಡಿಗೆ ರೀಚ್ ಆವಡು ಬಂದು ಅಂಚ ಎಲ್ಲ ಎನ್ನ ಹಸ್ಬೆಂಡ್ಲ ಆರು ಸಾಂಗ್ ದಿಯರು ರೆಡಿ ಆತದುಲ್ಲಿರು ವಾ ಓದಿಚ್ಚಿ ಅಂಚ ಸರಿ ಇನಿ ಎಂಚಿನ ಮಾತು ಆಪುಂಡು ಐನ್ ಮಾತು ಯಾನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ವೆ ಏನೇ ವಿಡಿಯೋ ಇಷ್ಟ ಆವಂದಿತ್ತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಏನೇ ಚಾನಲ್ಗೆ ನಿಕ್ಲು ಪೊಸತ್ತಾದಿತ್ತನ ಎಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಸರಿ ಇನಿ ಎಂಚಿನ ಮಾತ ಆಪುಂಡು ತೂವೋಡು ಹಾಸ್ಪಿಟಲ್ಗೆ ಹೋದು ಇನಿ ಅಣ್ಣ ಇಂಕೆಡ್ಡೆ ಡಾಕ್ಟರ್ ತಿಗ್ ಬೇರದು ತೂವೋಡು ತುಕ ಬೊಲ್ಪುಗು ಇಂಚ ಡ್ರೈವಿಂಗ್ ಪೋಪುನೆ ಪೂರ ಖುಷಿಯೇ ಒಂಜಿ ನಿಜವಾದ್ಲ ಈ ಕ್ಲೈಮೇಟ್ ಪೂರತ್ತು ಒಂದು ಪಾಯರೆ ಖುಷಿ ಆಪುಂಡು ಆಂಡ ಇತ್ತದ ಚಳಿಕ್ ಮಾತ್ರ ಓಡೆಗ್ಲ ಪಿದಾಡ್ನಂಚಿನ ಮನಸ್ಸಾ ಒಂದು ಆ ನಮನೆದ ಚಳಿ ಇತ್ತೆ ಪಿದೈ ಕಾಳ್ದು ಎರಾಪುಜಿ ಒಂಚೂರು ಗಾಳಿ ತಾಗನಾಗನೆ ಚಳಿಟ್ಟು ನಡುಗುಂಡು ನಲ್ಲ ತುಲೆ ಕ್ಲೈಮೇಟ್ ಎಡ್ಡೆ ಉಂಡು ಎಂಕ್ಲಿತೆ ಪೈವಳಿ ಕೆಡುಲ್ಲ ಭಯಂಕರ ಗಾಳಿ ಉಂಡು ಗಾಳಿ ಓ ತಾಗೆರ ಓದಿಜ್ಜಿ ಚಲಿಟ್ಟ ಓದಿಜ್ಜಿ ಗಾಳಿ ಫುಲ್ ಗಾಳಿ ಗ್ಲಾಸ್ ಫುಲ್ ಪಾರ್ದು ಫುಲ್ಲೆಲ್ಲ ಫುಲ್ ಚಳಿ ಯಾವುದುಂಟು ಆ ನಮ್ಮನೆ ಗಾಳಿ ಉಂಟು ಒಂಚೂರು ಗಾಳಿ ತಾಗ್ಯಾರಲ್ಲ ಓದಿಜ್ಜಿ ಚಳಿ ಆಗುನು ಇನ್ನು ಆ್ಯಕ್ಚುಲಿ ಎಂಕ್ಲೆಗೆ ಮೂಲೆ ಎಲೆಕ್ಷನ್ ಅಲ್ಲ ಒಂದು ಕೇರಳದ ಪಂಚಾಯತ್ ಎಲೆಕ್ಷನ್ ಆ್ಯಕ್ಚುಲಿ ಬೊಲ್ಪ ಒಬ್ಬವನಾಗಲೇ ಪಾಡ್ದು ಪೋಯಿಂದೆ ಅಂದಾಜಿ ಪಾಡ್ಯ ಬೊಕ್ಕ ಅಂದು ಬಾಕಿ ಅಂಡು ಚೀಟ್ ಬಾಕಿ ಅಂಡು ಅಂಚ ತುಕ ಬೊಕ್ಕ ಬತ್ತದ ಪಾಡ್ಗ ಎಂಕ್ಲು ಸಾಧಾರಣ 7 ಗಂಟೆ ಪೂರ ಆನಾಗ ಕುಡ್ಲಾಗೆ ರೀಚ್ ಆತ ಬೊಲ್ಪದ ಕ್ಲೈಮೇಟ್ ಕುಡ್ಲಾಡಿ ಇಂಚ ಇತ್ತಂಡು ಕುಡ್ಲತ್ತು ಹಿಂದೆ ಉಳ್ಳಾಲ ಸಂಕ ಮುಲೆ ಪೋನಕ ಒಂಚೂರು ವಿಡಿಯೋ ಕ್ಲಿಪ್ಪಿಂಗ್ಸ್ ದೆತ್ತೊಂಡೆ ಆಲ್ಮೋಸ್ಟ್ 7 ಗಂಟೆ 7:15 ಪೂರ ಆನಾಗ ಎಂಕ್ಲು ಹಾಸ್ಪಿಟಲ್ಗೆ ರೀಚ್ ಆತ ಐತೆ ತುಲೆ ಹಾಸ್ಪಿಟಲ್ಗೆ ರೀಚ್ ಆತ ಹಾಸ್ಪಿಟಲ್ಗೆ ಪೋಯಿ ಹಿಡ್ದು ಬುಕ್ಕ ಯಾನ್ ವೀಡಿಯೋ ಮನ್ಪೇರ ಪೋತುಜಿ ಪಂಡ ಯಾನ್ ಎಂಕ್ಲೆಗ್ ಟೋಕನ್ ಬೇಗ ತಿಕ್ಕದುಂಡು ಡಾಕ್ಟ್ರ್ ಬೇಗ ತಿಕ್ಕದೇರು ಸ್ಕ್ಯಾನಿಂಗ್ ದಲ್ಪಲ್ಲ ವೆಯ್ಟಿಂಗ್ ಮನ್ಪುನಂಚಿನ ಅಂದು ಬತ್ತುದಿಜಿ ಪೂರೆಲ್ಲ ಬೇಗ ಆತಂಡು ಅಂಚೈನೇಟ್ ಎಂಕ್ ಹಾಸ್ಪಿಟಲ್ ಹೆಚ್ಚ ವೀಡಿಯೋ ಮನ್ಪೇರ ಆತಿಜಿ ಇಂದು ಹಾಸ್ಪಿಟಲ್ ಪೋದು ರಿಟರ್ನ್ ಬನ್ನಾಗ ಎಂಕ್ ಐಸ್ ಕ್ರೀಮ್ ತಿನ್ನೋಡು ಬಂದು ಸುಮಾರು ದಿನದ ಆಸೆ ಆವೊಂದಿತ್ತಂಡು ಕ್ರೇವಿಂಗ್ಸ್ ಆವೊಂದಿತ್ತಂಡು ಅಂಚ ಎಂಕ್ಲ ಮೂಲಿತ್ತೆ ಐಸ್ ಕ್ರೀಮ್ ಪಾರ್ಲರ್ಗೆ ಬರ್ತದ ಹಿಂದಕ್ಕೆ ತುಂಬ ವನಸ ಆತನ ಎಂಕಲ್ಲ ವನಸದ ವೀಡಿಯೋ ದೆತ್ತಿಜಿ ಉಡುಪಿ ಸ್ಪೆಷಲ್ ಅದೇನ ಈತೇನ ತಿನ್ನೇನ ಜನ ಎತ್ತೋಡು ಎನ್ನ ಫ್ರೂಟ್ ಸಲಾಡ್ ಆ್ಯಕ್ಚುಲಿ ಎನ್ನ ಹಸ್ಬೆಂಡ್ ಉಡುಪಿ ಸ್ಪೆಷಲ್ ಐಸ್ ಕ್ರೀಮ್ ದೆತ್ತೊಂದುನೆ ಅವು ಆತ ತಿಕ್ಕೊಂದು ಆರು ಎಕ್ಸ್ಪೆಕ್ಟ್ ಮಂತಿಜ್ಜಂಡು ಹರಿಗಿದ್ರೆ ಇನ್ನು ಮುಗಿಪ್ಪೇರೆ ಬಾರಿ ಬಂಗಾಂಡು ಎಂಚಾಲ ಮುಗಿತ್ತೇರು ಬುಕ್ಕ ಹಿಡ್ದು ಬುಕ್ಕ ಎಂಕ್ಲು ಬನ್ನಾಗ ಓಟು ಪಾಡ್ದು ಪೋಂದುಲ್ಲ ಐತೆ ಇಲ್ಲಾಗ ಪೋಪನಿಗೆ ತುಂಬೆ ಓಟು ಪಾಡ್ದು ಪೋಂದುಲ್ಲ ಹಲೋ ಎಂಕ್ಲು 2ನೇ ಸಲ ಹಾಸ್ಪಿಟಲ್ಗೆ ಹೋದು ಎನ್ನ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡು ಪಂಡದು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಬಂದು ಈ ವಿಡಿಯೋ ಸ್ಟಾರ್ಟ್ ಮಂತೊಂದುಲ್ಲೆ ಅವೇ ಎಂಕ್ಲು ಬೊಲ್ಪುಗ ಬೇಗ ಪೋದಿತ್ತ
ಎಂಕ್ ಐದು ಬುಕ್ಕ ಸುಮಾರು ಜನ ಪಂಡೇರು ಚೂರು ಬೊಲ್ಪುಗು ಬೇಕಪ್ ಉಣ್ಣಂಡು ಎಡ್ಡೆ ಡಾಕ್ಟರ್ ತಿಕ್ಪೇರು ಪಂದು ಸುಮಾರು ಜನ ಪಂಡೇರು ಅಂಚೈನೇಟ್ ಬೊಲ್ಪುಗು ಬೇಕಪ್ ಪೋಯ ಪಲ್ಲೆಕ ನಿಮ್ಮ ಅಂದು ಎಂಕ್ಲಿಗಾನಿ ಎಡ್ಡೆ ಡಾಕ್ಟರ್ ತಿಕ್ಕಿಯರು ಪಂಡ ಟೋಕನ್ಲ ಬೇಗ ತಿಕ್ಕಂಡು ಎಂಕ್ಲಿಗೆ 16 ನಂಬರ್ ಟೋಕನ್ ತಿಕ್ಕಂಡು ಡಾಕ್ಟರ್ಲ ಬೇಗ ತಿಕ್ಕೇರು ಬುಕ್ಕ ಎಂಕ್ ಒಂಜಿ ಗ್ಲೂಕೋಸ್ ಟೆಸ್ಟ್ ಒಂಜಿ ಆಯರೆತ್ತಂಡು ಅವಲಾಂಡ್ ಬೊಕ ಸ್ಕ್ಯಾನಿಂಗ್ ಆನಿ ಸ್ಕ್ಯಾನಿಂಗ್ ಆ್ಯಕ್ಚುಲಿ ಸ್ಕ್ಯಾನಿಂಗ್ ಇಜ್ಜಂಡು ಎಂಕ್ ಆಯ್ನ ದುಮ್ನಾನಿ ಒಂಚೂರು ಬಾಲ್ಯದ ಮೂಮೆಂಟ್ ಒಂಚೂರು ಸ್ಲೋ ಪಂದು ಫೀಲ್ ಆವೊಂದಿತ್ತು ಅಂಚೆನ ಡಾಕ್ಟರ್ಡ ಪಂಡೆ ಅಂಚೆನೆಟ್ಟು ಸ್ಕ್ಯಾನಿಂಗ್ಲ ಇತ್ತಂಡು ಸ್ಕ್ಯಾನಿಂಗ್ಲ ಆನಿ ಬೇಗನೆ ಆಂಡು ಯಾನು ನೆನೆತ್ಲೇಕ ಮಾತಲ್ಲ ಆಂಡು ಪಂಡ ಇಂಕ್ ಡಾಕ್ಟ್ರೆಲ್ಲ ತಿಕ್ಕೀರು ಪಂದು ಖುಷಿಟ್ಟೆ ಇತ್ತೆ ಯಾನು ಖುಷಿ ಆಂಡ್ ಇಂಕ್ ಎಡ್ಡೆ ಡಾಕ್ಟರ್ ತಿಕ್ಕೀರು ಇಂಕ್ ಒಂಜಿ ಸೀನಿಯರ್ ಡಾಕ್ಟ್ರೆ ಲೇಡಿ ಡಾಕ್ಟ್ರದ್ದು ಜನ್ಸ್ ತಿಕ್ಕನೆ ಆನ್ಲ ತೊಂದರೆ ಇಜ್ಜಿ ಎಂಕ್ ಎಂಚ ಬೋರ್ಡ್ ಇತ್ತಂಡು ಇಂಕ್ ಎಂಚಿನ ಸಮಸ್ಯೆ ಇತ್ತಂಡ ಇನ್ ಪನಿಯರ್ ಇಂಕ್ ಆಂಡ್ ಆ ಜನ ಆ ಡಾಕ್ಟ್ರೆಡ ಎಂದು ಯಾನವೇ ಎಂಕ್ ಬಾಲ್ಯದ ಮೂಮೆಂಟ್ ಸ್ಲೋ ಪಂಡ ನಾರ್ಮಲ್ ಎನ್ನ ಬಾಲ್ಯದ ಮೂಮೆಂಟ್ ಒಂಚೂರು ಸ್ಪೀಡ್ ಇತ್ತು ಅಂತಂದು ಆನಿ ಮಾತ್ರ ಇಂಕ ಒಂಚೂರು ಸ್ಲೋ ಅಂದದು ಫೀಲ್ ಆಂಡು ಪಂಡ ಸ್ಲೋ ಅದು ಮೂಮೆಂಟ್ ಆವೊಂದುಂಡು ಕೌಂಟ್ ಕಡಿಮೆ ಇತ್ತು ಸ್ಲೋ ಮೂಮೆಂಟ್ ಆವೊಂದುಂಡು ಪಂದಂಚ ಫೀಲ್ ಆವೊಂದುಂಡು ಐಕೆ ಡಾಕ್ಟರ್ ಪಂಡೇರು ಸ್ಕ್ಯಾನಿಂಗ್ ಅನ್ಪಾಲೆ ಸ್ಕ್ಯಾನಿಂಗ್ ಮಂತದ್ದು ರಿಪೋರ್ಟ್ ಪತ್ತೊಂಬಲ್ಲೆ ಆಂಡ ಬಾಲ್ಯದ ಹಾರ್ಟ್ ಬೀಟ್ ತೂಕ ಅಪ್ಪ ಗೊತ್ತಾಪುಂಡು ಅಂದಂಡದು ಸ್ಕ್ಯಾನಿಂಗ್ ಮಂಡಿಪೇರೆ ಪಂಡೇರು ಅಂಜ ಸ್ಕ್ಯಾನಿಂಗ್ ಮಂತದ್ದು ಬೊಕ ಎಂಕ್ ಗ್ಲೂಕೋಸ್ ಟೆಸ್ಟ್ ಒಂಜಿ ಆಯರೆತ್ತದ ಅವರ ಮನ್ಪದು ಒಟ್ಟುಗೆ ರಿಪೋರ್ಟ್ ಪತ್ತ ಪೋಯಿ ಆಡದು ರಿಟರ್ನ್ ಪೋನಾಗ ಡಾಕ್ಟ್ರ್ ಬದಲಿರು ಅವಳು ಸಮಸ್ಯೆ ಆಂಡು ಪೆರ್ಪ ಪಂಡ ಬೊಲ್ಪುಗು ಇತ್ತನ ಡಾಕ್ಟ್ರ್ ಪೆರ್ಪ ಯಾನ್ ರಿಪೋರ್ಟ್ ತೋಜಾರ ಪೋನಾಗ ಆ ಡಾಕ್ಟ್ರ್ ಇಜ್ಜಿರು ಆ ಡಾಕ್ಟ್ರ್ ಪೋದಿತ್ತಿರು ಎಂಕ್ ಅಲ್ಪ ಸಮಸ್ಯೆ ಪೆರ್ಪ ಸ್ಟಾರ್ಟ್ ಆಂಡು ಎಂಚಿನ ಪಂಡ ಯಾನ್ ಕೇಂಡೆ ಬುಕ್ಕಲ್ಲ ಅವು ಎಂಕ್ ಡಾಕ್ಟ್ರ್ ಇರು ದಯಾನಂದ್ ಪಂಡದು ಅರ್ನ ಡಾಕ್ಟ್ರ್ ಪುದರ್ ಅಂಚ ಆರು ಇಜ್ಜೇರ ಪಂದ್ ಕೇಂಡೆ ಯಾನು ಕೇಂಡಾಗ ಆರು ಮೀಟಿಂಗ್ ಪೋತೇರು ಒಂಜಿ ಮೀಟಿಂಗ್ ಉಳ್ಳೇರು ಇತ್ತೆ ಬರುವೇರು ಪಂಡೇರು ಅಂಚ ಏರು ಕಾತೆ ಆರು ಬರ್ಪುನನೆ ತೋಜಿಜಿ ಬುಕ್ಕ ಪೆರ್ಪ ಪನ್ಪುನ ಕೇಂಡ ಆರು ಪೋತೇರು ಹಾಸ್ಪಿಟಲ್ಡೆ ಇಜ್ಜೇರು ಪೋತೇರು ನಂಡದು ಪನ್ಪುನ ಕೇಂಡೆ ಅಂಚ ಬುಕ್ಕ ಯಾನ್ ಇಂಚಿನ ಮಂತೆ ಬುಕ್ಕ ಒಂಜಿ ಸೀನಿಯರ್ ಡಾಕ್ಟರ್ ಅಲ್ಪ ಇತ್ತೇರು ಆರೆಡ ಪೋದು ತೋಜಾಯ ರಿಪೋರ್ಟ್ ತೋಜಾಯ ಪಂಡೆ ಇಂಚ ಅಂದು ಇಂಕ ಬಾಲ್ಯದ ಮೂಮೆಂಟ್ ಸ್ಲೋ ಇತ್ತುಂಡು ಅಂಚೆನ ಡಾಕ್ಟರ್ಡ ಪಣ್ಣಗಾರ ಇಂಕ್ಲು ಒಂದು ರಿಪೋರ್ಟ್ ಪಂಡ ಸ್ಕ್ಯಾನಿಂಗ್ ಮನ್ಪಲ್ಲೆಂದು ಪಂಡೇರು ಅಂಚೆ ಸ್ಕ್ಯಾನಿಂಗ್ ಮನ್ಪದು ಬತ್ತನೆ ಹಾರ್ಟ್ ಬೀಟ್ ಪೂರ ನಾರ್ಮಲ್ ಉಂಡ ಇಂಚ ಅಂದದು ಕೇಂಡಯ್ಯಾನು ಕೇಂದನಾಗ ಆರು ಪಂಡೇರು ನಾರ್ಮಲ್ ಉಂಡು ಅಂಚ ಬಾಲ್ಯದ ಮೂಮೆಂಟ್ ಸ್ಲೋ ಉಂಡು ಅಂಚಿನಂದು ಉಂಡು ಇತ್ತನಂಡ ಇರು ಅವರ ಬಾಲ್ಯದ ಮೂಮೆಂಟ್ ಎಷ್ಟು ಅನ್ಪಲ್ಲೆ ಅಂಡದು ಪಂಡೇರು ಅಂಚ ಪಂಡದು ಒಂಚಿ ನರ್ಸನ್ಲ ಎತ್ತುದೇ ನಾನು ಕಡ್ಪುಡೀರು ದೂರ ಪೋಂದುಲ್ಲ ಆಯ್ನ ಇಂಚಿನಿ ಕಂಡದು ಆ ಇನ್ಫಾರ್ಮೇಷನ್ ಪೂರ ಇಂಚಿನಲ್ಲ ಇಚ್ಚಿ ಅಲ್ಪ ಕೊಡೋದು ಏನಾನು ಟೆಸ್ಟ್ ಮನ್ಪೇರೆ ಜೆಪ್ಪುಡದು ಅಕ್ಲು ಡೆಲಿವರಿ ಮನ್ಪೇರೆ ಬೋತನೆ ಯಾನು ಸಾಧಾರಣ 16 ಗಂಟೆಗೆ ಏನಲ್ಲೇ ತೊಗೋದು ಅಕ್ಲು ಅಲ್ವಾ ಜೆಪ್ಪುಡದು ಪೆರ್ಪ ಬಿಡ್ತಾನೆ 2 ಗಂಟೆಗೆ ಆ 2 ಗಂಟೆ ಮುಟ್ಟಲ್ಲಿ ಎಣ್ಣೆಗಿಟ್ಟ ಒಂಜಿ ನರ್ಮಣಿ ಬತ್ತಿಚೆ ಯಾನಲ್ಪ ಸುಮಾರು ಜನನ ಪಂಡ ಅವಳು ಕ್ಲೀನಿಂಗ್ ಅವು ಪೂರ ಬೇಲೆ ಮಂತೊಂದಿತ್ತು ನಕ್ಲೇನು ಪೂರ ಲೆತ್ತೆ ಯಾನು ಏನಾನು ಮೂಲು ಜೆಪ್ಪುಡ್ದು ಪೋತೇರು ಏರ್ಲ ತೋಜುಜೇರು ಅವರ ಬರಿಯರೆ ಪಲ್ಲೆ ಪಂಡ ಏನಾನ ಅಲ್ಪ ಜೆಪ್ಪುಡ್ದೇರು ಏರ್ಲೈನ್ ಕ್ಲಿಯರ್ ಬರೋಂದಿಜ್ಜೇರು ಮಂಡ ಕೆಲದಕ್ಲು ಬತ್ತದು ಮೇರ್ನ ದಾಯಿ ಕಾರುಂಗಿಲ್ಲದೆ ತೀಜಿ ಕರಿಮಣಿ ದಾಯದ ಎತ್ತೀಜಿ ಅಂಡದು ಪೂರ ಪಣೊಂದುಲ್ಲೇರು ಡೆಲಿವರಿಗೆ ಬಂದಾಗ ಇಂಚ ಬರಪುಣ್ಣ ದೆಪ್ಪುಲೆ ಅಂಡದು ಪೂರ ಪಣೊಂದಿತ್ತೇರು ಚೂರ ಅಂಚಿ ಆತನೇನ ಡೆಲಿವರಿ ಮಂತದೆ ಕಡ್ಪುಡ್ದು ಬೇರೆ ಅದನ್ನ ಗೊತ್ತಿಜ್ಜಿ ಅಂಚ ಪೂರ ಪಂಡ್ರೆ ಸ್ಟಾರ್ಟ್ ಮಾಡ್ತೇರು ಅಪ್ಪ ಪಂಡೆ ನಾನು ಡೆಲಿವರಿಗೆ ತೊಬತ್ತೀನಿ ಅತ್ತು ಪಂಡ ಚೆಕಪ್ ಬಾಲ್ಯದ ಮೂಮೆಂಟ್ ಚೆಕಪ್ ಮನ್ಪೆಲ್ಲ ತೊಬತ್ತೀನಿ ಆತಿ ದಂಡದು ಸುಮಾರು ಜನ ಬೇತೆ ಬತ್ತು ಬರ್ಪುಣೆ ಪೋಪಣೆ ಏರು ಏನನ್ನು ಅಲ್ಪ ಟೆಸ್ಟ್ ಮನ್ಪೇರೆ ಜೆಪ್ಪದು ಪೋತೇರ ಹಾಕ್ಲ ಆ ಡಾಕ್ಟ್ರ್ ಬರೋಂದೇ ಇಜ್ಜೇರು ಅಂಚ ಮಾತೆಲ್ಲ ಬರ್ತದೆ ಇಂಚನೆ ಪಣೊಂದು ಪೋಣ ಇಂಕ ಪೋಡಿಗೆ ಸ್ಟಾರ್ಟ್ ಆಡು ಇಂದು ಮೆಕ್ಲಿ ನಾನು ಇತ್ತೆ ಚೂರು ಅಂಚಿಂಚಾತೆ ನಾನು ಡೆಲಿವರಿ ಮನ್ಪವೇರ ಈತು ಬೇಕನೆ ಅಂಡದು ಅಂಚ ಒಂದಿತ್ತು ಇಂಕ ಬುಕ್ಕ
ಆಕ್ಲಿಡ ಮೆಕ್ಲಿಡ ಪೂರ ಪಂಡದು ಎಂಚಲ್ಲ ಡಾಕ್ಟ್ರ್ ಒರ್ತಿ ಬತ್ತಿರು ಅಡಿಗೆ ಬತ್ತಾನೆ ನಾರಡ ಪಂಡೆ ಇಂಚ ಸಂಗತಿ ಬಂದು ಅಂಚ ಹಿಡ್ದು ಬುಕ್ಕ ಒಂಜಿ ಇನ್ಸ್ಟ್ರೂಮೆಂಟ್ ಒಂಜಿ ಕೈಟ್ ಇಂಚ ಪಂಡ ಇಂಕ ಬಾಲೆ ಮೂಮೆಂಟ್ ಗೊತ್ತಾನಾಗ ಅಯ್ನ ಪ್ರೆಸ್ ಮನ್ಪೆರೆ ಒಂಜಿ ಇನ್ಸ್ಟ್ರೂಮೆಂಟನ್ನು ಕೊರ್ದು ಪೋಯಿರು ಅಂದ ಬಾಲ್ಯದ ಮೂಮೆಂಟ್ ಗೊತ್ತಾನಾಗ నేను ಪ್ರೆಸ್ ಅನ್ಪುಲೆ ಎಂದು ಆ ಪೊರ್ತುಗು ಪೂರ ಇಂಕ ಬಾಲ್ಯದ ಮೂಮೆಂಟ್ ಅದು ಸುಮಾರು ಸಲ ಬಾಲ್ಯದ ಮೂಮೆಂಟ್ ಅದು ಬಾಲ್ಯ ಆ ಪೊರ್ತು ನಿದ್ರೆಗೆ ಬೋದು ನಿದ್ರೆ ಬಂತಿಪ್ಪು ಇಂಕ ಸುಮಾರು ಬರ್ತಾ ಇದಕ್ಕೆ ಇಂಕ ಮೂಮೆಂಟ್ ಗೊತ್ತೇ ಒಂದು ಇಜ್ಜಾಡ ದೇ ಪಂಡ ಐಕು ತುಂಬಿ ಇಂಕ ಮೂಮೆಂಟ್ ಅದು ಆತಂಡು ನಾನು ಪೆರ್ಪ್ ಮೂಮೆಂಟ್ ಆಪುಂಡು ಆವುಡು ಪಂಡ ಓಲ್ಪಡ್ದ ಆಪನೆ ಅಂಚ ಬೊಕ ಎಂಚಲ್ಲ ಆಕ್ಲೆಡ ಮೆಕ್ಲೆಡ ಪೂರ ಪಂಡದು ಅವತ್ತ ನೇನ ಹಸ್ಬೆಂಡ್ಗೆಲ್ಲ ಭಯಂಕರ ಟೆನ್ಷನ್ ಆದಿತ್ತು ನೇನ ದೂರಲ್ಲೇ ತೊಗೋತಾನೆ ಅಂಡು ದಾರಿಗೆಲ್ಲ ಗೊತ್ತೇ ಇಜ್ಜಾಂಡು ಖಾಲಿ ಟೆಸ್ಟ್ಗೆ ಬಂದಲೇ ತೊಗೋತೀನಿ ಆತಿ ಟೆಸ್ಟ್ಗೆ ದಂಡದಲ್ಲೇ ತೊಗೋದು 2 ಗಂಟೆ ನಾನು ಜೆಪ್ಪುಡ್ತೇನೆ ಪೊರ್ಲುಡೆ ಅಂಡ ಹಾರಿಗೆಲ್ಲ ಟೆನ್ಷನ್ ಸೆಟ್ ಅಂಚ ಬೊಲ್ಲು ಅಲ್ಪ ತಿರ್ತು ಗ್ರೌಂಡ್ ಫ್ಲೋರ್ಡ್ ಆರ್ಲ ಚೂರು ಅಲ್ಪ ಸೆಕ್ಯೂರಿಟಿ ದಾಕ್ಲೇನು ಪೂರ ಜೋರು ಅಂತೀರಿಗೆ ಅವೆಂಕ ಬುಕ್ಕ ಗೊತ್ತಾಯ್ನೆ ಅಂತಿರ್ತು ಬತ್ತನೆ ಹಿಡ್ದು ಬುಕ್ಕ ಅದೆಂಡ ಗೊತ್ತಿಜ್ಜಾಂಡ ಎಂಕಲ ಅಂಚೈನೇಟು ಬುಕ್ಕ ಐನ ನೆತ್ತಕ್ಲೆ ಟೆಸ್ಟ್ ಬಂದ ಡಾಕ್ಟ್ರ್ ಪೂರ ಬತ್ತದು ನೇನು ತೂದು ರಿಪೋರ್ಟ್ ಬರೆದು ಕೊರಿಯರು ಬುಕ್ಕ ಯಾನು ತೀರ್ತು ಬತ್ತದು ಆ ರಿಪೋರ್ಟ್ ತೋಜಾರೆ ಪೆರ್ಪ ಯಾನಕ್ಕೆ 2ನೇ ಸಲ ತಿಕ್ಕನ ಡಾಕ್ಟ್ರು ಪೆರ್ಪ ಇಜ್ಜೇರು ಪೆರ್ಪ ಬುಕ್ಕ ಹೊರ್ತಿ ಏರೋ ಸ್ಟೂಡೆಂಟ್ ಅಲ್ಲ ಹೊರ್ತಿ ಇತ್ತಲ್ಲ ಅಲ್ಪ ಪಂಡಾಲು ಯಾನು ಆಲ್ರೆಡಿ ಡಾಕ್ಟ್ರಿಗೆ ಏನು ಕಟ್ಬಿಡ್ದೆ ಪೂರ ನಾರ್ಮಲ್ ಉಂಡೆಗೆ ಇರ್ಪೋವಲಿ ನಾನು ಅನ್ನೋದು ಪಂಡಾಲು ಅಂಚ 2ನೇ ಸಲ ಹೋದು ಡಾಕ್ಟ್ರನ ವಿಷಯ ಪಂಡ ಫಸ್ಟ್ ಪೋಯಿನಪ್ಪಾಗ ಡಾಕ್ಟ್ರನ ವಿಷಯ ಇತ್ತನ ಎಂಕ ಸಮಸ್ಯೆ ಸೆಕೆಂಡ್ ಟೈಮ್ ಪೋಂಡು ನಾನಾಗ ಬುಕ್ಕೊಂಜಿ ಸಮಸ್ಯೆ ಬತ್ತನ ಎಂಕ ಆಂಡು ಯಾನು ದಾಯ ಆಂಡ್ಲೆ ಏನು ಪಂಡೇನ ಎಂಕ ಮೂಮೆಂಟ್ ಸ್ಲೋ ಆಂಡದು ಫೀಲ್ ಆಪುಂಡು ಅನ್ಪುಣ ಒಂದೇನು ಏನು ದಾಯ ಅಲ್ಲ ಪಂಡೇನ ಅನ್ಪುಲೆಕ ಅದು ಹೋಗ್ತಾನೆ ಅಂಚ ಇಂದು ಎನ್ನ 2ನೇ ಸಲ ಲೇಡಿ ಗೋಶನ ಆಸ್ಪತ್ರೆದು ಎನ್ನ ಎಕ್ಸ್ಪೀರಿಯನ್ಸ್ ಅಂಚ ನಾನು ನೆಕ್ಸ್ಟ್ ವೀಕ್ ಬಲ್ಲೆ ಪಂತೀರು ನೆಕ್ಸ್ಟ್ ವೀಕ್ ಇಂಚನೆ ಜನರಲ್ ಚೆಕಪ್ ಅಂತ ಪಂತೀರು ಪೋಯರೆ ಯಾನು ನೆಕ್ಸ್ಟ್ ವೀಕ್ ಪೋಪುನೆ ಡೌಟು ಮಂಡ ಅಂಚಿನ ಎಂಕ ಸಮಸ್ಯೆ ಇತ್ತು ನಂಡ ಮಾತ್ರ ಪೋಪುನೆ ಅಂಡದು ಉಲ್ಲ ತೂವಡು ಹಾಂಡಿತ್ತೆ ಆಲ್ರೆಡಿ ಎಂಕ ಇತ್ತೆ 37 ವೀಕ್ ಕರಿಂಡು 37 ವೀಕ್ 2 ಡೇಸ್ ಆತಂಡು ನಾನು ಅವೆಂಚಿನಲ್ಲ ಹೆಲ್ತ್ ಇಶ್ಯೂಸ್ ಬತ್ತನೆಂಡ ಹಾಸ್ಪಿಟಲ್ಗೆ ಪೋಪುನೆ ಬಂದು ಉಲ್ಲ ಇಂದು ಎನ್ನ 2ನೇ ಸಲತ ಎಕ್ಸ್ಪೀರಿಯನ್ಸ್ ಲೇಡಿ ಗೋಶನ್ ಆಸ್ಪತ್ರೆ ಬಿನ್ನೇರ್ ಹತ್ತೇರು ಬಿನ್ನೇರು ಬಾರಿ ಗೌಜಿ ಗಮ್ಮತ್ತು ಹತ್ತು ಅಂಚಿಕ ಪತ್ತು ಜೀರು ಅಂದ ವ್ರತ ಇಂಚಿನ ಪುಚ್ಚೆ ಗೊತ್ತಾಂಡ ದಾಯ್ ತಗೊಂತದಾರ ವ್ರತ ಏರ್ ಕುഞ്ഞವ ಏರವು ಹಾಂ ಚಿಕ್ಕಿ ದೀಚಿ ಚಿಕ್ಕಿ ಬೊಕ್ಕ ಪಚ್ಚು ಮಾವು ದಾ ತಗೊಂತೀರಿ ಎಲ್ಲಿಗೆ ಹಾಸ್ಪಿಟಲ್ಗೆ ಪೋಯಿನ ನೆಕ್ಸ್ಟ್ ಡೇ ಇನ್ನು ಮಿಗ್ದಿಲ್ಲ ಬತ್ತಿತ್ತೀರು ಇನ್ನು ಚಿಕ್ಕಮ್ಮನ ಜೋಕುಲು ಬತ್ತಿತ್ತೀರು ಆಕ್ಲು ಹೆಂಗೆ ಸಮ್ಮನ ಪತ್ತೊಂದು ಬತ್ತಿತ್ತೀರು ಅಂಚ ಮತ್ತೆ ಮುಲ್ಲು ಅಮ್ಮ ಹೆಂಗೆ ಪುರಿ ಬಜ್ಜಿಲು ಬಲಸೊಂದುಲ್ಲೇರು ಅವಕ್ಕೆ ಸ್ವೀಟ್ ಮಾತ್ರ ಆಕ್ಲೆ 2 ಜನ ಬತ್ತನೆ ಚಿಕ್ಕಪ್ಪಲ ಬತ್ತಿಜೇರು ಬೊಕ್ಕೋರಿಯ ಮೆಗ್ಗಿಲ ಬತ್ತಿಜೆ ಯಾನು ಲಾಸ್ಟ್ ಟೈಮ್ ಪಂದಿತ್ತೆ ನಾ ಒಂಜಿ ಮೆಗ್ಗಿ ಬ್ಯಾಂಗ್ಳೂರು ಉಡುಪುನೆ ಆಯ ಬತ್ತೀಜೆ ಇಂಚ ಮೆಗ್ಗಿಲ್ ಮಾತ್ರ ಬತ್ತನೆ ಪಾಪ ಅಕ್ಲೆ ಅಡಿಗೆ ಪೂರ ಮಂತದು ದೆತ್ತೊಂದು ಬತ್ತೇರು ಇಂಕು ಬಡದು ಅಲೆಗಳದಿಲ್ಲ ಆರಾಧಿತೆ ಯಾಕರೆ ಪುರ ಸುರ ಅಂತಲ್ಲ ತುಲೆ ದುಂಬೆ ತೆಡ್ಡೆ ಎತ್ತಲ್ಲು ಪಾಪದ ಬಾಲ್ಯ ಅದಿತ್ತಲ್ಲು ಅದೇ ಅಂದ ಅತ್ತ ಎನ್ನ ಮೆಗ್ದಿ ಬಲಸೊಂದುಲ್ಲಾಲು ಎಂಚಿನು ಅಂದ ಆರಾಧ್ಯ
ಹಾಲು ಆರಾಮ ಅಡುಗುಲು ಅಂದಲ್ಲ ಯಾಕಡೆ ಬಾರಿ ಅರ್ಜೆಂಟ್ ಅಲ್ಲಿಗೆ ಇತ್ತೆ ಮುಳ್ಳು ವನಸ ಪೂರ ಆದ್ ಇಂಕ್ಲು ಪಿದೆ ಚೂರು ಕೊತ್ತು ಕುಳ್ಳದು ಪಾತೆರು ಒಂದಿಲ್ಲ ಆಕ್ಲು ಬೈಯಾಗೆ ಪೋತೇರು ಬಂಡ ಅಲ್ಲಿಗೆ ಎಕ್ಸಾಮ್ದ ಟೈಮಲ್ಲ ಬೊಕ ಮಿಕ್ಕಾಗ ಡ್ಯೂಟಿ ಇತ್ತಂದು ಹಂಚಾಯ್ನೇಟು ಅವು ಎಕಡೆ ಹೊಡಿತಾನೆ ಇಂಕ ಅವು ಎಕಡೆ ಗೋಷ್ಠಿ ಆಯ್ತು ಜಿಂದು ಅವಳು ಒಂದು ಗುರಿಗೆ ಪುಣ ಮಾಡಿ ಇಂದು ಐನ ನೆಕ್ಸ್ಟ್ ಡೇದ ವ್ಲಾಗ್ ಇಂದು ಆ್ಯಕ್ಚುಲಿ ಅವು ಯಾಕ್ಲು ಸಮ್ಮನ ಪತ್ತೋ ಬತ್ತಿತ್ತೀರ ತೆಂಚ ಫ್ರೂಟ್ಸ್ ಪೂರ ಸುಮಾರು ಬಾಕಿ ಇತ್ತಂಡು ಅವತ್ತಂದು ಯಾಕ್ಲು ಐಸ್ ಕ್ರೀಮ್ಲ ಪತ್ತೋ ಬತ್ತಿತ್ತೀರು ರಡ್ಡು ಥರದ ಫ್ಲೇವರ್ ಮೆಗ್ಗೆ ಪತ್ತೋ ಬತ್ತಿತ್ತೆ ಅಂಚ ಫ್ರೂಟ್ಸ್ ಎಲ್ಲ ಇತ್ತನ ತೆಂಚಲ್ಲ ಫ್ರೂಟ್ಸ್ ಎಲ್ಲ ನಮ್ಮ ಇಲ್ಲಲ್ಲೇ ಮನ್ಪುಗ ಬಂದ ಹಸ್ಬೆಂಡ್ ಮೂಲು ಮಾತ ಫ್ರೂಟ್ಸ್ ಎಲ್ಲ ಕಟ್ ಮಂತೊಂದು ಪಾಡೊಂದುಲ್ಲೇರು ಆ್ಯಕ್ಚುಲಿ ಇಂದು ಅಲ್ಪಯ್ಯನ ಶಾಪ್ಡ್ ಫ್ರೂಟ್ಸ್ ಸಲಾಡ್ ತಿಂದನೇ ಇರೋದಿಲ್ಲ ಇಂದು ಎಂಟು ಟೇಸ್ಟ್ ಇತ್ತು ಇಲ್ಲ ಅಲ್ವ ಅಂತಲೇ ಇರ್ದು ಅದಾತು ಬೊಕ ನಮಗೆ ಬೋರ್ಡ್ ಆಪುಂಡು ಅಂಚಿನ ಫ್ರೂಟ್ಸ್ ಮಾತ ಪಾಡ್ರೆ ಅವು ಆಪುಂಡು ಅದು ಇಲ್ಲ ಅಲ್ಲಿ ಮನ್ಪುಂಡು ಅಂಚೈನ ಇಟ್ಟದನ್ನ ಭಾರಿ ಎಡ್ಡೆ ಆದಿತ್ತಂಡು ಇಲ್ಲಲ್ಲೇ ಮಾಡ್ತಾರೆ ಒಂದು ಆಣಿ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಬೊಲ್ಪುಗು ಮಂತದ್ನೆ ಅವರ ಪಂಡ ಒಂಚೂರು ಮಧ್ಯಾಹ್ನ ಪುರ್ತಗು ಅವತ್ತಂದೆ ಆಣಿ ಬೈಯಾಗ ರಿಟರ್ನ್ ಪೆರ್ಪ ಮಂತಿತ್ತು ದಯವಾಡ ಟೇಸ್ಟ್ ಆತೆಡ್ಡೆ ಕೊಸಿ ಆದಿತ್ತಡು ಅವತ್ತಂದೆ ಆಣಿ ಬೈಯಡ್ ಎಂಕ್ಲೆ ಪೆರ್ಪ ಬಿನ್ನೇರು ಇತ್ತೇರು ಅಂಚಾಯ್ನೇಟ್ ಅಕ್ಲೆಲ್ಲ ಮಂತ್ ಕೊರ್ಕ ಬಂದು ಇಲ್ಲಲ್ಲೇ ಮಂತದನಾಗ ಒಂಜಿ ಟೇಸ್ಟ್ ಬೇತೆ ಒಂದು ನೆಟ್ ಬಟರ್ ಸ್ಕಾಚ್ ಎಲ್ಲ ಚಿಕ್ಕುಲ ರೆಡ್ ಫ್ಲೇವರ್ದ ಐಸ್ ಕ್ರೀಮ್ ಇತ್ತಡು ಅಂಚಾಯ್ನ ಪಾಡ್ದು ಮಂತನು